ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 1/9/23 ಒಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ದೇಹ ಸಹಿತ ಮಾತಿರ್ನ ನೆನಪುನ ಮರತದು ಬಾಬಾ ಏರಾದುಲ್ಲಿರು ಎಂಚೊಳ್ಳಿರು ಅಂಚನೆ ಅರಿನು ಯಥಾರ್ಥವಾದ ತೆರಿಯೊಂದು ಸ್ವಯಂನು ಬಿಂದು ಪಂಡು ತೆರಿಯೊಂದು ಬಿಂದು ಬಾಬನ ನೆನಪು ಮಲ್ಪಲೆ. ಪ್ರಶ್ನೆ: ವಾ ಜ್ಞಾನ ಈ ಸಮಯಡು ಬಾಬರ್ದೇ ನಿಕ್ಲೆಗ್ ತಿಕ್ಕೊಂಡು ಐನು ಬೇತೆ ಏರೆಗ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಉತ್ತರ: ನಿಕುಲು ಸ್ತ್ರೀ ಪುರುಷರು ಜೊತೆಟಿತ್ತದು ಗೃಹಸ್ಥ ವ್ಯವಹಾರದ ಸಂಭಾಲನೆ ಮಲ್ತೊಂದು ಪವಿತ್ರ ಆದುಪ್ಪುಲೆ. ಈ ಜ್ಞಾನನು ಈ ಸಮಯಡೆ ಬಾಬನೆ ನಿಕ್ಲೆ ಕೊರ್ರೆ ಸಾಧ್ಯ. ನಿಕುಲು ಐನು ವಿಕಾರದ ದಾನನಂತು ಮಲ್ಪೊಡು ಆಂಡ ಇಂದೆಟ್ಟು ಕಾಮ ವಿಕಾರ ಮುಖ್ಯವಾದುಂಡು. ಇಂದೆತ ಮಿತ್ತು ಪೂರ್ಣ ಜಯಗಳಿಸವಡಾಪುಂಡು. ಸರ್ವಶಕ್ತಿವಂತ ಬಾಬನ ನೆನಪು ಬೊಕ್ಕ ಶ್ರೀಮತ ತಲಕ ನಡಪು ನಿರ್ದವರಣೆ ಈ ಶಕ್ತಿ ತಿಕ್ಕೊಂಡು. ಗೀತೆ: ದುಃಖಿಲ್ನ ಮಿತ್ತು ದಯೆ ತೊಜ್ಬಲೆ. ಓಂ ಶಾಂತಿ. ಅವೇ ಬಾಬಾ ಕುಳದು ಜೋಕ್ಲೆಗ್ ತೆರಿಪವರು ಈ ಬಾಬಾ ಏರು ಇಂದು ಜೋಕ್ಲೆಗ್ ಗೊತ್ತುಂಡು. ಆರ್ನ ಎದುರುಡೆ ಬಾಬಾ ಕುಳ್ದೇರು. ಇತ್ತೆನಿಕುಲು ಜೋಕುಲ್ನ ಬುದ್ಧಿ ಯೋಗ ಬೇಹದ್ದ ಬಾಬನ ಕಡೆಗೆ ಉಂಡು. ಇತ್ತೆ ಹದ್ದಿರ್ದು ಬುದ್ಧಿ ಯೋಗನು ದೆಪ್ಪೋಡು. ಇಡೀ ಪ್ರಪಂಚಡು ಏರು ಮಾತ ಮಿತ್ರ ಸಂಬಂಧಿರುಲ್ಲಿರು ಜೊತೆಗೆ ಈ ದೇಹ ಬೊಕ್ಕ ಪ್ರಪಂಚನು ಮರಪೊಡಾಪುಂಡು. ಇದು ಬಾಬನ ಆದೇಶವಾದುಂಡು. ಬಾಬಾ ಜೋಕುಲೆ ನೇಪುಗಳ ಮರಪುಜೀರು ತೆರಿಪವರು ಜೋಕುಲೆ ಭಕ್ತಿ ಮಾರುಗೋಡ್ಲ ಸಹ ಯಾನು ನಿಕುಲು ಭಕ್ತಿರ್ನ ಸಂಭಾಲನೆ ಮಲ್ತೊಂದು ಬೈದೆ. ಅಂಡ ಡ್ರಾಮಾನುಸಾರ ನಿಕುಲು ಜೋಕುಲು ಮರಪೊಡೆ ಆಪುಂಡು. ಮರಪೊನಂಚಿನವು ಮಾಯೆಯಾದುಂಡು. ಎಂಕುಲು ಆತ್ಮ ಆದುಲ್ಲ ಪನ್ಪುನೇನು ಸಹ ರಾವಣೆ ಮರಪದ ಉಡುಪೆ ದೇಹಾಭಿಮಾನಿ ಅದು ಮಲ್ತು ಬಿಡ್ಪೆ. ಇಂದು ನಿಕುಲು ಜೋಕುಲ್ನ ಪಾತ್ರವಾದುಂಡು. ಅಲ್ಪ ನಿಕುಲು ಕೇವಲ ಮನುಷ್ಯ ಬಾಬಾತೆ ಮರಪರ ಬಂದತ್ತು ಅಂಡ ಅಕುಲಿ ಆರು ಎಂಚೊಳ್ಳಿರು ಏರಾದುಲ್ಲಿರು ಆ ಬಾಬನ ನೆನಪು ಬೊಕ್ಕ ಸುಖ ಕೊರ್ಪುನ ಜ್ಞಾನನು ಮರಪರು. ಬಾಬಾ ಕಲ್ಪಕಲ್ಪಲ ಬರ್ಪೇರು ಬಂದು ಇತ್ತೆ ಜೋಕುಲು ತಿರಿಯೊಂದರು. ಬಾಬಾ ಎಂಚೊಳ್ಳಿರು ಪನ್ಪುನೇನು ಬುದ್ಧಿರು ಧಾರಣೆ ಮಲ್ಪೊಡು. ಮನುಷ್ಯರಂತೂ ಮಲ್ಲ ರೂಪೊಡು ಶಿವಲಿಂಗನು ಮಲ್ತು ಬಿಡ್ತೇರು. ಬೊಕ್ಕ ಮಾತೆತ್ತಲ ಚಿತ್ರೋಳಂತೂ ಸರಿಯಾದುಂಡು. ಎಂಚ ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರ ಅಂತೂ ಸರಿಯಾದುಂಡು. ಇಂದು ಮಂದಿರಡು ಪೂಜೆ ಮಲ್ಪೇರು. ಅಂಡ ಪರಂಪಿತ ಪರಮಾತ್ಮನ ನಾಮ ರೂಪ ದೇಶ ಕಾಲ ಎಂಚಿನುಂಡೋ ಅವು ಮಾತೆಲ್ಲ ಮರೆತು ಹೋಗ್ಪೇರು. ಚಿತ್ರನು ಮರೆತು ಬಿಡ್ಪೇರು. ಇತ್ತೆ ದೇಶ ಕಾಲ ಎಂಚಿನುಂಡೋ ಅವು ಮಾತೆಲ್ಲ ಮರೆತು ಹೋಲೆ ಚಿತ್ರನು ಮರೆತು ಬಿಡ್ಪಾರು. ಇತ್ತೆ ನಿಕುಲು ಜೋಕುಲಿಗೆ ತೆರಿಪವಡಾಪುಂಡು ಆತ್ಮ ಬಿಂದು ರೂಪ ಆದುಂಡು. ನಕ್ಷತ್ರದ ಸಮಾನ ಬಿಂದು ಆದುಂಡು. ಬೊಕ್ಕ ಬೃಕುಟಿದ ಮಧ್ಯುಡು ಬಿಂದು ಉಂಡು. ಜೋಕುಲು ತೆರಿಯೊಂದರು ಎಂಕುಲು ಆತ್ಮ ಆದುಲ್ಲ. ಶರೀರ ಬೃಕುಟಿದ ಮಧ್ಯುಡು ಯಾನ್ ಆತ್ಮನ ಸ್ಥಾನವಾದುಂಡು. ಇನ್ನೇನಂತೂ ಮಾತೆಲ್ಲ ಒಪ್ಪೇರು. ಮಸ್ತು ಸೂಕ್ಷ್ಮ ಬಿಂದುದ ರೀತಿಡುಂಡು. ಬೊಕ್ಕ ಪರಮಪಿತ ಪರಮಾತ್ಮೆಲ ಸಹ ಇಂಚಿನ ಬಿಂದು ರೂಪೊಡೆ ಉಪ್ಪೇರು ಬಂದು ನಿಕ್ಲಿಗೆ ಗೊತ್ತುಂಡು. ಯಾಲ ಸಹ ಬಿಂದು ಆದುಲ್ಲೆ ಪಂಡು ಪರಮಾತ್ಮೆನೆ ಬತ್ತದು ತೆರಿಪೇರು. ಅನ್ನ ಮನುಷ್ಯರು ಜ್ಯೋತಿರ್ಲಿಂಗಂ ರೂಪೊಡು ಮಲ್ಲ ಅದು ಮಲ್ತು ಬಿಡ್ತೇರು. ಎಂಚ ಬುದ್ಧನ ಚಿತ್ರನು ಸಹ ಮಸ್ತು ಮಲ್ಲ ಅದು ಮಲ್ತದೇರು. ಬೊಕ್ಕ ಪಾಂಡವರ್ನ ಶರೀರನ ಭಕ್ತಿ ಮಾರ್ಗೋಡು ಮಸ್ತು ಎತ್ತರವಾದ ಮಲ್ಪೇರು. ಭಕ್ತಿ ಮಾರ್ಗೋಡು ಮಲ್ಲ ಚಿತ್ರಳುಂಡು. ಜ್ಞಾನ ಮಾರ್ಗೋಡು ಎಲ್ಲೆ ವಸ್ತುಲಾದುಂಡು. ಯಾನು ಬಿಂದುವಾದುಲ್ಲೆ ಪಂದು ಪರಮಾತ್ಮೆ ತೆರಿಪವೇರು. ಕೆಲವೊಂದು ಸರಿ ಮಸ್ತ್ ಮಲ್ಲ ಲಿಂಗೊನು ದೀಪೇರು. ಇಜ್ಜಿ ಪಂಡಿತನ ಬಿಂದುನರು ಪೂಜೆ ಎಂಚಾಪುಂಡು. ಮಲ್ಲ ವಸ್ತುದ ಪೂಜೆ ಆಪುಂಡು. ನಿಖಿಲೆಗಿತ್ತೆ ಬಿಂದು ರೂಪನು ತೆರಿಪದೇರು. ಈ ಪಾತೆರಡು ಮನುಷ್ಯರಂತೂ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಸುರುಕು ನಿಕುಲು ಜೋಕ್ಲೆಡ್ಲ ಸಹ ಈ ತಿಳುವಳಿಕೆ ಇಜ್ಜಾಂಡು. ಇತ್ತೆ ಪರಿಪಕ್ವ ಸ್ಥಿತಿ ಬತ್ತಿನ ಕಾರಣ ಇಂದು ಅಂತೂ ಯಥಾರ್ಥ ಪಾತೆರಾದುಂಡು ಪಂದು ತೆರಿವುನೇರು. ಒಂಚು ವೇಳೆ ಸುರುಡ್ದು ಪತ್ತದು ಬಾಬನ್ ತೆರಿಪ ಹೊಂದಿತ್ತಂಡಲ ಸಹ ಎಂಕುಲು ತೆರಿಯೊಂಡ್ರೆ ಆ ಒಂದಿಜ್ಜಾಂಡು. ದೇಪಂಡ ಬಿಂದು ರೂಪಡು ಒವ್ವೆ ವಸ್ತುವಂತೂ ಇಜ್ಜಿ ಐನಿರ್ದವರ ಯಾನು ಒಪ್ಪುಜಿ. ಪರಂಪರೆ ಇರ್ದು ಶಿವಲಿಂಗ ಪಂಡು ಪೊಡಾಪುಂಡು. ಐಡ್ದವರ ಇಂದು ದಾದ ಇಂದೆಕ್ ಬಾಬಾ ತೆರಿಪೇರು ಜೋಕುಲೆ ಇಂದು ಸಹ ತಪ್ಪಾದುಂಡು. ನಿಖಿಲ್ನ ಅಪ್ಪ ಏನ ಯಾನು ಬಿಂದು ಆದುಲ್ಲೆ ನಿಖಿಲ್ನವಲ ಸಹ ಬಿಂದು ರೂಪವಾದುಂಡು. ಅಂಡ ಪೂಜೆ ಇಂಚಿನ ಮಾತ್ರ ಮಲ್ಲ ಲಿಂಗನು ಅತನು ಶಿವಲಿಂಗನು ಮಲ್ಪೇರು. ಆತ್ಮದ ರೂಪನು ಸಾಲಿಗ್ರಾಮನು ಮಲ್ಪೇರು. ಅಂಡ ಈ ರೀತಿ ಅಂತೂ ಅತ್ತು ಆತ್ಮ ಈತ್ ಮಲ್ಲಾದಿಜ್ಜಿ ಆತ್ಮ ತೋಜುಲ್ಲ ಇಜ್ಜಿ ಅಂಚೆನೆ ತೋಜುಲ್ಲ ಸಹ ಪರಿಶ್ರಮ ಆದುಂಡು.
ಇಂದು ತೆರೆಯುಳ್ಳಂಚಿನ ಮಸ್ತ್ ಗುಹ್ಯ ಪಾತೆರಾದುಂಡು. ಆತ್ಮ ಬಿಂದು ರೂಪ ಆದುಂಡು. ಈತಿಯಲ್ಲಿ ಆತ್ಮೋಡು 84 ಜನ್ಮದ ಪಾತ್ರ ಉಂಡು. ಒಂಜಿಗಳಿಗೆ ನನಂಜಿಗಳಿಗೆಗೂ ಹೋಲಿಕೆ ಆಪುಜಿ. 84 ಜನ್ಮದ ಪಾತ್ರ ಮಾತಲ ಎಲ್ಲಿ ಆತ್ಮೋಡು ನೋಂದಾಯಿಸಲ್ಪಟ್ಟದುಂಡು. ಇನ್ನು ಮಸ್ತ್ ವಿಚಿತ್ರವಾಯಿನ ಪಾತೆರಾದುಂಡು. ಪಾತ್ರ ಮಾತ ಬಿಂದುಡು ಉಪ್ಪುಂಡು. ಈ ನಾಟಕೊಡ್ಲ ಸಹ ಪಾತ್ರನ ಅಭಿನಯ ಮಲ್ಪನ ಬುದ್ಧಿಡು ಮಾತ ಪಾತ್ರ ಉಪ್ಪುಂಡತ್ತೆ. ಅಕಲ್ ನಾವು ಎಲ್ಲಿ ಪಾತ್ರ ಆದುಂಡ ಅಂಡ 84 ಜನ್ಮದ ಪಾತ್ರನು ಸಹ ಎಡ್ಡೆ ತಿರುನುಡು. 5 ಬಕ್ಕ ತೆರಿಪವನ ಮಸ್ತ್ ಯುಕ್ತಿ ಬೋಡು. ಈತಿ ಎಲ್ಲಿ ಬಿಂದು ಆದುಂಡು. ಏತೊಂಜಿ ಎಲ್ಲಿ ಆದುಂಡು. ಅಂಚನೆ ಏತು ಶಕ್ತಿಶಾಲಿ ಆದುಂಡು. ಐಕ ಪರಂಪಿತ ಪರಮಾತ್ಮ ಬಂದು ಲೆಪ್ಪೋಡಾಪು. ನಿಕುಲು ಆತ್ಮಲು ಆರ್ನೊಟ್ಟಿಗೆ ಬುದ್ಧಿ ಹೋಗುಂಡು ಜೋಡಿಸವನ ಹಿಡ್ದವರ ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಪ್ಪರು. ಮಾಯದ ಮಿತ್ತು ಜಯಗಳಿಸದ ಅಖಂಡ ಅಟಲ ಸುಖ ಶಾಂತಿಮಯ ರಾಜ್ಯ ಮಲ್ಪರು. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಇಂದು ವಿದ್ಯೆಯಾದುಂಡು. ಮಸ್ತ್ ಸಹಜಲಾದುಂಡು. ಇಂದೇನು ಬಾಬನೆ ತೆರಿಪೇರ ಸಾಧ್ಯ. ಬೊಕ್ಕ ಒವ್ವೇ ಮನುಷ್ಯರು ತೆರಿಪೇರ ಸಾಧ್ಯ ಇಜ್ಜಿ. ಅವಶ್ಯವಾದ ಈತಿ ಎಲ್ಲಿಯ ಬಿಂದು ರೂಪ ಆದುಲ್ಲೇರು. ಅಂಡ ಜ್ಞಾನ ಸಾಗರ ಪಂದು ಏತು ಮಲ್ಲ ಪುದರ್ನು ದೀಪೇರು. ಬಾಬಾ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಸತ್ಯ ಚೈತನ್ಯ ಅವಿನಾಶಿ ಪಂದ ನಿಕುಲು ಪನ್ಪರು. ಇನ್ನೇನು ಪನ್ನೊಂದೇ ಬರ್ಪೇರು. ಅಂಡ ಅಕುಲು ವಾ ವಸ್ತು ಆದುಲ್ಲೇರು. ಪನ್ಪುನ ಏರ್ನ ಬುದ್ಧಿ ಇಡ್ಲ ಬರ್ಪುಜಿ. ಆರ್ನ ಗುಣಕುಲಂತೂ ಮಸ್ತ್ ಪಣಂದುಪ್ಪೇರು. ಇತ್ತೆನಿಕುಲು ಜೋಕುಲು ಬಾಬನ ಎದುರುಡು ಕುಲ್ದರು. ಬೊಕ್ಕ ತೆರಿಯೊಂದರು. ಆತ್ಮಲಂತೂ ಎದುರುಡೇ ಉಪ್ಪೇರು. ಮಾತಾ ಆತ್ಮಲು ಸಹೋದರ ಸಹೋದರಿ ಆದುಲ್ಲೇರು. ಈತಿ ಎಲ್ಲೆಲ್ಲಿಯ ಬಿಂದು ಆದುಲ್ಲೇರು. ಪನ್ಪುನೇನು ವಿಚಾರ ಮಲ್ಪಲೆ. ಮೂಲವತನದ ವಾ ಚಿತ್ರನು ವಾ ಎಂಕುಲು ಮಲ್ತ ಐಟ್ ಬಿಂದು ರೂಪನೇ ತೆಜ್ಪೋಯಿರು. ಇಂಚ ನಕ್ಷತ್ರಗಳು ಆಕಾಶ ತತ್ವಡು ಒಂದುದುಂಡು. ಅಂಚನೆ ಮಹಾತತ್ವಡ್ಲ ಸಹ ಎಂಕುಲು ನಕ್ಷತ್ರದ ಸಮಾನ ತಮ್ಮ ತಮ್ಮ ವಿಭಾಗುಡು ಒಂದುದ. ಎಲ್ಲೆಲ್ಲಿಯ ನಕ್ಷತ್ರದ ಭಕ್ಷಲ ಮಲ್ತದೇರು. ಅಲ್ಪರ್ದು ಕೂಡ ಆತ್ಮ ಬತ್ತದ ಪಾತ್ರನ ಅಭಿನಯ ಮಲ್ಪರೆ ಶರೀರವನ್ನು ಧಾರಣೆ ಮಲ್ಪುಂಡು. ಎಂಚ ನಂಬರ್ ವಾರ ಆತ್ಮಲು ಬರ್ಪುಂಡು. ಪಂಡು ಮಾತಾ ವಿಚಾರಗಳು ಬುದ್ಧಿಡು ನಡಪೋಡು. ಪ್ರತಿಯೊಂಜಿ ಧರ್ಮದ ವಿಭಾಗಗಳು ಬೇತೆ ಒಪ್ಪುಂಡು. ಬಾಬಾ ಉದಾಹರಣೆಯನ್ನು ಕೊರ್ದು ತೆರಿಪವೇರು. ಆಳದ ಮರತ ಉದಾಹರಣೆಯನ್ನು ತೆರಿಪವೇರು. ಹಿಂದಿ ಭಾಷೆಡ ಮಸ್ತ್ ಕಡೆ ನಡಪುಂಡು. ಆಯ್ನೆಡ್ದವರ ಜೋಕುಲು ಪೋದು ಹಿಂದಿ ಭಾಷೆಡು ತೆರಿಪೋಡು. ಪರಂಪಿತ ಪರಮಾತ್ಮೆಲ್ಲ ಸಹ ಹಿಂದಿ ಭಾಷೆಡು ತೆರಿಪವೇರು. ಇತ್ಯತ್ತೆ ಮಸ್ತ್ ಕಡೆ ಇಂದೆತ ಪ್ರಚಾರ ಮಲ್ತೊಂದುಪ್ಪೇರು. ಮಾತೆರ್ನಲ ಒಂಜೆ ಭಾಷೆಯಾದಂತೂ ಪರಿಶ್ರಮ ಉಂಡು. ಪರಂಪಿತ ಪರಮಾತ್ಮ ಅಂತೂ ಮಾತೆರ್ನಲ ಭಾಷೆಯನ್ನು ತೆರಿಯೊಂದಿರ ಪಂದು ಕೆಲವರು ತೆರಿವೇರು. ಅಂಡ ಈ ರೀತಿ ಅಂತೂ ಆಯ್ರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಮಸ್ತ್ ಭಾಷೆಲುಂಡು. ಐನು ಕಲ್ಪೊಡಾಪುಂಡು. ಅಂಡ ಪರಂಪಿತ ಪರಮಾತ್ಮకు ಇಂದು ದಾದೆಲ್ಲ ಕಲ್ಪನ ಅವಶ್ಯಕತೆ ಇಜ್ಜಿ. ಆರು ಕಲ್ಪದ ಪಿರವಡು ವಾ ಭಾಷೆಡು ತೆರಿಪದವರು ಐಟೆ ತೆರಿಪವೇರು. ಬಾಕಿ ಭಾಷೆನ ಅಂತೂ ಪ್ರತಿಯೊರ್ಲ ಓದುವೇರು. ಐದವರ ಬಾಬಾ ಓದವೇರು. ನಿಕುಲು ತೂಪರು ಸುರೂರ್ದು ಹಿಂದಿ ನಡತೊಂದು ಬೈದನು. ಹಿಂದಿನ ಕಲ್ತೊಂದು ಪೋತೇರು. ಭಾರತಡು ಹಿಂದಿದ ಪ್ರಚಾರ ಉಂಡು. ಬಾಬಲ ಸಹ ಹಿಂದಿಡೆ ತೆರಿಪವೇರು. 5 ಬೊಕ್ಕ ಪ್ರತಿಯೊರಿಗಳ ತಮ್ಮ ತಮ್ಮ ಭಾಷೆಡು ಅನುವಾದ ಮಲ್ತದು ಬೇತಕ್ಲಿಗೆ ತೆರಿಪೋಡಾಪುನು. ಬಾಬಾ ಬೊಕ್ಕ ಬಾಬನ ರಚನೆದ ಪರಿಚಯನು ಮಾತೆರೆಗಳ ತೆರಿಪೋಡಾಪುನು. ಮಾತರ್ನಲ ಸದ್ಗತಿದಾತ ಬಾಬಾ ಒರಿಯಾದುಲ್ಲೇರು. ಅವಶ್ಯವಾದ ಬಾಬಾ ಬೈದೇರು ಪನ್ಪುನೇನು ಮಾತೆರ್ಲ ಒಪ್ಪೇರು. ಬಾಬಾ ಸಹ ತೆರಿಪೇರು. ಯಾನು ಭಾರತಡೆ ಬರ್ಪೆ. ಭಾರತ ಎನ್ನ ಜನ್ಮ ಸ್ಥಾನವಾದುಂಡು. ಶಿವನ ಮಂದಿರ ದೇವಿ ದೇವತೆಗಳ ಮಂದಿರಲ್ಲ ಹೆಜ್ಜಿ. ದೇವಿ ದೇವತೆಗಳ ರಾಜ್ಯ ಭಾರತಡಿಪ್ಪುಂಡು. ಐನೆಡ್ದವರ ಬಾಬಾ ಭಾರತಡೆ ಬರ್ಪೇರು. ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಮುಲ್ಪನೆ ಮಲ್ಪೇರು. ಅತ್ತಂಡ ಮುಲ್ಪನೆ ಮಲ್ತದೇರು. ಐದವರ ಮಂದಿರುಳ್ಳ ಸಹ ಅವಶ್ಯವಾದ ಮುಲ್ಪನೆ ಉಪ್ಪಡತ್ತೆ. ಬೇತೆ ಧರ್ಮದಕುಲು ಈತೊಂಜಿ ಮಂದಿರುಳು ಉಪ್ಪುಜಿ. ಪಂಡ ಬೇತೆ ಧರ್ಮದಕುಲ ಈತೊಂಜಿ ಮಂದಿರುಳು ಉಪ್ಪುಜಿ. ಮೂಲ ಅಂತೂ ಮಸ್ತ್ ಮಂದಿರುಳು ಉಂಡು. ಇಲ್ಲೆಲ್ಲ ಲಕ್ಷ್ಮೀನಾರಾಯಣರ ಚಿತ್ರ, ರಾಧೇಕೃಷ್ಣರ್ನ ಚಿತ್ರ, ರಾಮಸೀತೆಯರ್ನ ಚಿತ್ರವನ್ನು ದೀವಂದೇರು. ದಯಪಂಡ ಮೊಕಲು ಮಾತೆರ್ಲ ಭಾರತಡು ಇತ್ತದು ಪೋತೇರು. ಅಂಡ ರಾಜ್ಯನು ಎಂಚ ಪಡೆತೇರು ಪಂದು ಮರೆತು ಬಿಡ್ತೇರು. ಮೊಕಲು ಮಾತೆರ್ಲ ಚೈತನ್ಯಡು ರಾಜ್ಯ ಮಲ್ತದು ಪೋತೇರು. ಲಕ್ಷ್ಮೀನಾರಾಯಣರ್ನ ವೈಕುಂಠದ ಮಹಾರಾಜ ಮಹಾರಾಣಿ ಆದು ಪೋತೇರು. ಅಕಲು ಇತ್ತಿದು ಪೋದು ಏತು ಸಮಯ ಅಂಡು ಇಂದೂ ಸಹ ಗೊತ್ತುಂಡು. ಕ್ರೈಸ್ತಗ 3000 ವರ್ಷದ ಪಿರೋಡು ದೇವಿ ದೇವತೆಗಳ ರಾಜ್ಯ ಎತ್ತನ್ನು ಬಂದು ಬಾಯಿರ್ದುಲ ಪಣಂತೇರು. ಐದವರ ಕ್ರೈಸ್ತಗ 2,000 ವರ್ಷ ಆಂಡತ್ತೆ. ಐನೆಡ್ದವರ ಈ ರೀತಿ ಏರು ಪನ್ಪೇರು. ಅಕ್ಲಿಗೆ ಇಂದುವೆ ಪಾತೆರದ ಮಿತ್ತು ತೆರಿಪೋಡು. ಕ್ರೈಸ್ತಗ 3000 ವರ್ಷದ ಪಿರೋಡು ದೇವಿ ದೇವತೆಗಳ ರಾಜ್ಯ ಎತ್ತನು ಪಂಡ ಸ್ವರ್ಗ ಎತ್ತನ್ನು ಪಂದು ಪನ್ಪೇರು. ಕ್ರೈಸ್ತನು ಸ್ವರ್ಗುಡು
ಇತ್ತೆ ಪಂದು ಪನ್ಪುಜೇರು. ಕ್ರಿಶ್ಚಿಯನ್ನರು ಅಪಗ ಓಲ್ಪೊಯ್ತೇರು ಪಂಡ ಅಕಲ್ನ ಆತ್ಮಲು ಓಲ್ಪೊಯ್ತರು. ಇಸ್ಲಾಮಿ ಬೌದ್ಧ ಕ್ರಿಶ್ಚಿಯನ್ ಇಂಚಿನ ಆತ್ಮ ಮಾತೆರ್ಲ ಓಲ್ಪೊಯ್ತೇರು ಪಂದು ಕೇನ್ವೇರು. ಅಂಡ ಇಂದೇನು ತೆರಿಪವನಿ ಮಸ್ತ್ ಸಹಜವಾದುಂಡು. ಅಕಲು ಮಾತೆರ್ಲ ನಿರ್ವಾಣ ಅತ್ತಂಡ ನಿರಾಕಾರಿ ಪ್ರಪಂಚೊಡಿತ್ತೇರು. ನಿರಾಕಾರಿ ಪ್ರಪಂಚಲ ಉಂಡು ಪ್ರಪಂಚಡು ಅವಶ್ಯವಾದ ಮಸ್ತ್ ಜನಕುಲುಪ್ಪೇರು. ಮಾತ ಆತ್ಮದ ನಿವಾಸ ಸ್ಥಾನ ಮಹಾತತ್ವರೂಪಿ ನಿರಾಕಾರಿ ಪ್ರಪಂಚನೇ ಆದುಂಡು. ಈ ಸಮಯಡು ಮಾತ ದೇವಿ ದೇವತೆಗಳ ಆತ್ಮಲು ಹಾಜರಿ ಉಂಡು. ಆಯ್ನೆರ್ದವರನ್ನೇ ಬಾಬಾ ಬೈದೇರು ಕೂಡ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೇರು ಪಂದು ನಿಗುಲು ಜೋಕುಲ್ನ ಬುದ್ಧಿಡುಂಡು. ತೆರಿಯುನ್ಲೆ ಒವ್ವೇ ಧರ್ಮ ಬತ್ತಂಡ ಎಲ್ಲಿ ಅದುಪ್ಪುಂಡು. ಎಲ್ಲೆಲ್ಲಿಯ ಶಾಖೆಲು ಪಿದರ್ದು ಏಪ ಪೂರ್ಣಾಪುಂಡು ಅಪಗ ಈ ನಿಖಲ್ನ ತಲಪಾಯ ಪೂರ್ಣಾಪುಂಡು. ಬೀಜ ಬೊಕ್ಕ ವೃಕ್ಷದ ರಹಸ್ಯವನ್ನು ತೆರಿಪವಲ್ಲ ಸಹಜವಾದುಂಡು. ಈ ಮನುಷ್ಯ ಸೃಷ್ಟಿ ವೃಕ್ಷ ಮಸ್ತ್ ಧರ್ಮಲದು ಜಿಂಜಿದಂಡು. ಇಂಚಿನ ಧರ್ಮ ಪುನಗ ಆ ಧರ್ಮ ಇಜ್ಜಂಡು ಪನ್ಪುನನ್ನು ತೆರಿವೇರು. ಇತ್ತೆ ಎಲ್ಲೆಲ್ಲಿ ಧರ್ಮಲು ಸ್ಥಾಪನೆ ಆಪುಂಡು. ಸುರುಕಂತೂ ಇಂದು ಮಾತಲ ಇಜ್ಜಂಡತ್ತೆ ಎಲ್ಲೆಲ್ಲಿಯ ಶಾಖೆಲಂತೂ ಇತ್ತೆ ಪಿದೈ ಬರ್ಪುಂಡು. ಇಂದಿನ ನಿಕುಲು ಜೋಕುಲ ವಿನ ಬೇತೇರ್ಲ ತೆರಿಯೊಂದಿಜೇರು. ಆತ್ಮ ಒಕ್ಕ ಪರಮಾತ್ಮನ ಬಿಂದು ರೂಪವನ್ನು ತೆರಿಯೊಂದಿಜೇರು. ಇತ್ತೆ ಬಾಬಾ ಬತ್ತದು ನಿಕುಲು ಜೋಕುಲೆಗೆ ತೆರಿಪದು ಕೊಡ್ತೇರು. ಬಾಬಾ ಎಂಕುಲು ಈರ್ನ ಜೋಕುಲಾದುಲ್ಲ ಕಲ್ಪದ ಪಿರೋಡ್ಲ ಸಹ ಈರ್ನೊಟ್ಟಿಗೆ ಮಿಲನ ಮಲ್ತದ. ಈರ್ನ ಜೋಕುಲಾದುಲ್ಲ ಬಂದು ಜೋಕುಲು ಪನ್ಪೇರು. ಬಾಬನ ಆಸ್ತಿನ ಪಡೆಯರೆ ಜೋಕುಲಾಪೇರು. ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲು ಎನ್ನಕುಲಾದುಲ್ಲರು ಪಂಡ ದತ್ತು ಮಲ್ತೊನ್ನೆರ್ದವರ ಮುಖವಂಶಾವಳಿ ಆದುಲ್ಲರು. ನಿಕುಲು ಮಾತೆರ್ಲ ದತ್ತು ಜೋಕುಲಾದುಲ್ಲರು. ಬಾಬಾ ಬ್ರಹ್ಮನ ಕೊರ್ದು ತೆರಿಪೇರು. ನಿಕುಲು ಆತ್ಮಲು ಎನ್ನಕುಲಾದುಲ್ಲರು. ನಿಕುಲು ಆತ್ಮಲ ಸಹ ಪನ್ಪರು. ಬಾಬಾ ಈರು ಬ್ರಹ್ಮನ ಶರೀರ ಬತ್ತದು ತಮ್ಮ ಪರಿಚಯನ ಕೊಡ್ತಾರು. ಯಾನು ಈರ್ನ ಸ್ವಂತ ಆದುಲ್ಲ. ಬಾಬಾ ಪಂದು ಪಂಡಿನ ತಕ್ಷಣ ಆಸ್ತಿದ ಸುವಾಸನೆಲ್ಲ ಬರ್ಪುಂಡು. ಇಂದಿನ ಜೋಕುಲೆ ಪಂಡ ಸಾಧ್ಯ. ಇಂದು ಪ್ರವೃತ್ತಿ ಮಾರ್ಗವಾದುಂಡು. ಸನ್ಯಾಸಲಿಗೆ ಶಿಷ್ಯ ಆತ್ಪೇರು ಪಂಡಿತ್ತಂಡ ಆಕುಲು ಬಾಬನ ಜೋಕುಲಾಪುಜೇರು. ಬಾಬಾರ್ದು ರಾಜ್ಯ ಭಾಗ್ಯದ ಆಸ್ತಿ ತಿಕ್ಕುಂಡು. ಎಂಕುಲು ಗುರುಕುಲಿನ ಮಲ್ತೊಂದ ಪಂಡು ಮನುಷ್ಯರು ಪನ್ಪೇರು. ಆಂಡ ಗುರುಕುಲೆರ್ದು ರಾಜ್ಯ ಪದವಿ ಆಸ್ತಿ ತಿಕ್ಕುಜಿ. ಆರಂತೂ ರಾಜಧಾನಿಯನ್ನು ಅಕುಲಂತೂ ರಾಜಧಾನಿ ಬುರ್ದು ಅರಣ್ಯೋಡು ಪಂಡ ಕಾಡು ಪಿದರ್ದು ಪೋಪೇರು. ಅಕುಲು ರಾಜ್ಯ ಪದವಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಅಕುಲು ನಿವೃತ್ತಿ ಮಾರ್ಗದಕ್ಲಾದುಲ್ಲೇರು. ಬಾಬಾ ಅಂತೂ ರಾಜ್ಯ ಭಾಗ್ಯವನ್ನು ಕೊರ್ಪೇರು. ಆಂಡ ಗುರುಕುಲೆರ್ದಂತೂ ಇಂಚಿನೊಳ ತಿಕ್ಕುಜಿ. ಅಕುಲು ಕಾಡುಗೆ ಪೋನಾಗ ಸನ್ಯಾಸುಲು ಪಂದು ಲೆತ್ತೊನುವೆರು. ಅಂಚೆನೇತು ಏರಡ ನಿಕುಲ ಸನ್ಯಾಸುಲ ಪಂದು ಲೆತ್ತೊನವರು. ಆಂಡ ನಿಕುಲು ರಾಜಯೋಗಿ ಸನ್ಯಾಸುಲು ಅಕುಲು ಹಠಯೋಗಿ ಸನ್ಯಾಸುಲಾದುಲ್ಲೇರು. ಸನ್ಯಾಸುಲು ಪಂಡ ಪಂಚವಿಕಾರುಲು ತ್ಯಾಗ ಮಲ್ಪುನಕುಲು. ಆ ತ್ಯಾಗನು ನಿಕುಲು ಮಲ್ಪರು. 5 ಬೊಕ್ಕ ಪವಿತ್ರ ಪ್ರಪಂಚಕ್ಕೆ ಬಿದರ್ದು ಪೋಪಾರು. ಅಕುಲು ತ್ಯಾಗ ಮಲ್ಪೇರು. ಆಂಡ ಪವಿತ್ರ ಪ್ರಪಂಚಕ್ಕೆ ಪೋಪುಜೇರು. ಪತಿತ ಪ್ರಪಂಚಡೆ ಉಪ್ಪೇರು. ಐದವರ ಬಾಬಾ ತೆರಿಪೇರು. ಆತ್ಮ ಏತು ಇಲ್ಲಿ ಆದುಂಡು. ಈತು ಇಲ್ಲಿ ಆತ್ಮಡು ಏತೊಂಜಿ ಶಕ್ತಿ ಉಂಡು. ಅವಿನಾಶಿಲ ಆದುಂಡು. ಈತು ಸೂಕ್ಷ್ಮವಿನ ಬಾಬಾ ಈ ಶರೀರದ ಮೂಲಕ ತೆರಿಪೇರು. ಬಾಬಾ ತೆರಿಪೇರು ಕಲಿಯುಗದ ಅಂತ್ಯದ ಸಮಯ ಬರ್ಪುಂಡು. ಅಪಗ ಮಾತೆರ್ಲ ತಮೋ ಪ್ರಧಾನ ಪತಿತ ಆದು ಬಿಡ್ಪೇರೋ ಅಪಗನೆ ಯಾನು ಬರ್ಪೆ. ಏಪ ಸಂಗಮದ ಸಮಯ ಬರ್ಪುಂಡು. ಅಪಗನೆ ಯಾನನ್ನು ನೆನಪು ಮಲ್ಪರು. ಅಪಗನೆ ಯಾನು ಬರ್ಪೆ. ಆ ಸಮಯದ ವಿನಾಶದ ಚಿಹ್ನೆಲು ಸಹ ತೋಜುಂಡು. ಐನ ಅವಶ್ಯವಾದ ತೂಪರ್ ನಿಕುಲಿಗಿತ್ತೆ ತಿಳುವಳಿಕೆ ತಿಕ್ಕೊಂಡು ಐದವರ ಬೇತಕ್ಲೆಗಳ ಕೊರಡಾಪನು. ಇತ್ತೆ ಕಲಿಯುಗದ ಅಂತ್ಯಲ ಅವಶ್ಯವಾದ ಉಂಡು. ಯಾದವರು ಕೌರವರು ಪಾಂಡವರು ಉಳ್ಳಿರು. ಮಹಾಭಾರತ ಯುದ್ಧಲ ಉಂಡು. ಅವಶ್ಯವಾದ ರಾಜಯೋಗವನ್ನು ಕಲ್ಪವೊಂದುಲ್ಲೇರು. ಪಾಂಡವರು ವಿಜಯಶಾಲಿಯಾದುಲ್ಲೇರು. ಯಾದವರು ಕೌರವರನ ವಿನಾಶ ಅಂಡು. ಸ್ವರ್ಗಡಂತೂ ಒಂಜೇ ಧರ್ಮ ಒಪ್ಪುಂಡು. ಮಸ್ತ್ ಧರ್ಮಲು ಸಮಾಪ್ತಿಯಾದು ಬಿಡ್ಪುಂಡು. ಇಂದೇನು ಬಾಬನೇ ತೆರಿಪವೇರು. ಜೋಕುಲೆ ಗೊತ್ತಿಜ್ಜಿ ಬಾಬನ ಈ ರಾಜಯೋಗದ ಶಿಕ್ಷಣದ ಎಂಕುಲೆ ಅವಶ್ಯವಾದ ದೇವಿ ದೇವತೆಗಳ ಪದವಿನ ಪಡೆಪ. ಎಂಕುಲು ನರಾರ್ದು ನಾರಾಯಣನಪ್ಪ ಬಾಬನ ವಾರಸ್ತಾರಪ್ಪ. ಅವಶ್ಯವಾದ ಸಿಂಹಾಸನಾಧಿಕಾರಿ ಅನ್ನುಲ್ಲ ಪಂದು ನಿಕುಲು ಪುರುಷಾರ್ಥ ಮಲ್ಪರು. 5 ಬೊಕ್ಕ ಏತು ಪುರುಷಾರ್ಥ ಮಲ್ಪೇರು. ಆತ ಪದವಿನ ಪಡೆಪೇರು. ಪುರುಷಾರ್ಥನು ಮುಚ್ಚಿದ್ಯಾರು ಸಾಧ್ಯ ಜಕುಲು ಮಸ್ತ್ ಆದುಪ್ಪೇರು. ಸುರುಸುರುಕು ಪ್ರತಿಜ್ಞೆ ಮಲ್ಪೇರು. ಬಾಬರ್ದು ಜನ್ಮ ಪಡೆದಿನ ದಿನ ಶಿವ ಜಯಂತಿ ಆದುಂಡು. 5 ಬೊಕ್ಕ ರಕ್ಷಾಬಂಧನವಾಪುನು. ಐದವರ ಬಾಬನೊಟ್ಟಿಗೆ ಪವಿತ್ರಪುನ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ಜೋಕುಲೆ ಕಾಮ ಮಹಾಶತ್ರುವಾದುಂಡು. ಪಂಚವಿಕಾರನು ಸಹ ದಾನ ಮಲ್ಪೊಡಾಪುಂಡು. ಅಂಡ ಸುರುಸುರುಕು ಮುಖ್ಯವೈನವು ಕಾಮವಾದುಂಡು. ಇಂದೆರ್ದು ಮಸ್ತ್ ಎಚ್ಚರಿಕೆರ್ದು ಇಪ್ಪೊಡಾಪುಂಡು. ಭಲೆ ಸ್ತ್ರೀ ಜೊತೆ ಉಪ್ಪು ಗೃಹಸ್ಥ ವ್ಯವಹಾರಡಿತ್ತಂದು ಪವಿತ್ರ ಅದು ಪುನಃ ಪರಿಶ್ರಮದ ಕೆಲಸವಾದುಂಡು. ಸರ್ವಶಕ್ತಿವಂತ ಬಾಬನು ನೆನಪು ಮಲ್ಪನೆರ್ದವರ
ಬೊಕ್ಕ ಆರ್ನ ಶ್ರೀಮಂತ ತಲಕ ನಡಪು ನಿರ್ದವರ ಶಕ್ತಿ ತಿಕ್ಕೊಂಡು ಬಾಬನ ಆದೇಶವಾದೊಂದು ಜೊತೆಟು ಉಪ್ಪೆ ಒಟ್ಟಿಗೆ ತಿಂಡಲ ಪವಿತ್ರಾದ ಪೊಡಾಪನು ಸುರುಕಂತೂ ಸ್ತ್ರೀ ಪುರುಷರು ಒಟ್ಟಿಗೆ ಇರಲೇರು ಸೂಲ ಪರ್ತಿಲ ಪಂಡ ಸೂ ಪತನೊಂಡು ಇತ್ತೆ ಬಾಬ ತೆರಿಪೇರು ಬಲೆ ಒಟ್ಟಿಗೆ ಪುಲೆ ಅಂಡ ಸೂ ಪತೊಂಡ್ರೆ ಪಂಡ ಸೂ ಪತೊಂಡು ಪಡು ಬಾಬ ಮನ್ಪೇರು ದುಂಬೆಂಚೆತ್ತನು ಪಂಡ ಸ್ತ್ರೀ ಪುರುಷರು ಒಟ್ಟಿಗೆ ಎಪ್ಪುನಾಗ ಸೂ ಪತೊಂದು ಇತ್ತಂದ್ರೆ ಇತ್ತೆ ಬಾಬನ ಜೊತೆ ಎಪ್ಪುನಾಗ ಸ್ತ್ರೀ ಪುರುಷರು ಒಟ್ಟಿಗೆ ಎಪ್ಪುನಾಗ ಆ ಸೂ ಪತೊಂದು ಪಡು ಪಣದು ಪಂಡ ಕಾಮ ವಿಕಾರ ಘೋಷ ಒಂದೆ ಪಡು ಪಂಡು ಬಾಬಾ ಮನ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಹೃದಯಪೂರ್ವಕವಾದ ಬಾಬನು ನೆನಪು ಮಲ್ತದು ರಾಜ್ಯ ಭಾಗ್ಯದ ಖುಷಿ ಟಿಪ್ಪೊಡಾಪುಂಡು ಅವಶ್ಯವಾದ ಪೂರ್ಣ ಭಾವನ ಅದು ಪೊಡಾಪುಂಡು ರಡ್ಡು ವಿಚಾರ ಮಲ್ಪೊಡಾಪುಂಡು ಆತ್ಮ ಏತೊಂಜಿ ಎಲ್ಲಿ ಆದುಂಡು ಬೊಕ್ಕ ಐಟು ಏತು ಅವಿನಾಶಿ ಪಾತ್ರ ನೋಂದಣಿ ಆದುಂಡು ಬಿಂದು ಆದ ಬಿಂದು ಬಾಬನ ನೆನಪುಡು ಪೊಡಾಪುಂಡು. ವರದಾನ ಸ್ವ ಇಚ್ಛೆ ಬೊಕ್ಕ ದೃಢ ಸಂಕಲ್ಪದ್ದು ಒಂಜೇನು ಕೊರ್ದು ಪದಮನು ದೆತೊನ್ನಂಚಿನ ಬುದ್ಧಿವಂತ ಚತುರ ಭಾವ ಬುದ್ಧಿವಂತ ಚತುರ ಜೋಕುಲು ಒಂಜಿ ಮುಷ್ಟಿದ ಒನ ಬಜಿಲ್ನು ಕೊರ್ದು ಒಂಜೆಕ್ ಪದಮದ ಹತ್ತು ಭಾಗ ಮಲ್ತೊಂದು ಬುಡ್ಪೇರು ಕೇವಲ ಬಜಿಲ್ನು ಕೊರ್ದು ಬೊಕ್ಕ ಐಕ್ ಪ್ರತಿಯಾದ ಸರ್ವಶಕ್ತಿಲು ಸರ್ವ ಖಜಾನೆಲು ಮುಪ್ಪತ್ತಾಜಿ ಪ್ರಕಾರೊಡ್ದುಲ ಸಹ ಹೆಚ್ಚ ವರೈಟಿ ಪಡೆಯುವರು ಆಂಡ ಕೆಲವು ಜೋಕುಲು ಐನು ಕೊರ್ಪುನ ಸಮಯಡು ಸುಧಾಮನ ತರಹ ಕಂಕುಳುಡು ದೆತುದಿ ಒಂದು ಪೇರು ಬಾಬಾ ಸೆಳೆಯೊಂದು ದೆತೊನೊಲಿ ಆಂಡ ವೈದ್ಯತೊನ್ನೆಡ್ದವರ ಐತ ಪ್ರತಿಯಾದ ನಲ್ಲ ತಿಕ್ಕುಜಿ ಆಯ್ನೆಡ್ದವರ ಸ್ವ ಇಚ್ಛೆ ಬೊಕ್ಕ ದೃಢ ಸಂಕಲ್ಪಡ್ದು ಒಂಜೇನು ಕೊರ್ದು ಪದಮನ್ನು ಪಡೆಲೆ ಮುಲ್ಪನೆ ಚತುರತೆ ಅಡಗದುಂಡು ಈ ರೀತಿ ಕೊರ್ಪುನೆಟೆ ಕಲ್ಯಾಣ ಆದುಂಡು. ಸ್ಲೋಗನ್ ಸಾಕ್ಷಿಯಾದ ಭಿನ್ನವಾದ ಪ್ರತಿ ಗೊಬ್ಬುಲ್ಲ ತೂಪುನಂಚಿನಕುಲೆ ಸಾಕ್ಷಿ ದೃಷ್ಟಿ ಆದುಪ್ಪೇರು. ಅಚ್ಚ ಓಂ ಶಾಂತಿ.